ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತರಿಗ್ಲ. ಇನ್ನಿತ ರೆಸಿಪಿ ಫಿಶ್ ಬಿರಿಯಾನಿ. ಮೂಲಿಯಾನ ಅಂಜಲ್ ಮೀನ್ದ ಬಿರಿಯಾನಿ ಮಲ್ತುಂದುಲ್ಲೆ. ಮಲ್ಪರೆಲ್ಲ ಸುಲಭ ಬೊಕ್ಕ ಮಸ್ತ್ ರುಚಿಲಾಪುಡು ಬಲೆ ಎಂಚ ಮಲ್ಪುನಂದು ತೂಕನಮ. ಮೂಲ ಮೀನಿಗೆ ನಮ್ಮ ಮಸಾಲೆ ರೆಡಿ ಮಲ್ಪುಗ ಒಂಜರೆ ಚಮಚದಾತು ಕೆಂಪು ಮುಂಚಿದ ಪೊಡಿ ಪಾಡಿಯೆ, ಒಂಜಿ ಕಿನ್ನೆ ಚಮಚೋಡು ಮಂಜಲ್ದ ಪೊಡಿ, ಒಂಜಿ ಮಲ್ಲ ಚಮಚೋಡು ಉಪ್ಪು, ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಒಂಜಿ ಮಲ್ಲ ಚಮಚೋಡು ಈತ್ ಪಾಡ್ದೆ ಅನ್ನಕ್ಕೆ ರಡ್ಡು ಕಿನ್ನೆ ಚಮಚೋಡು ಲಿಂಬೆ ಪುಳಿತ ರಸ ಪಾಡ್ಗ, ಒಂಜಿ ಚಮಚ ಎಣ್ಣೆ ಒಂದು ಈತೇನು ಪಾಡ್ದು ಮತ್ತು ಮಸಾಲೆ ತಯಾರು ಮಲ್ಪುಗ ಒಂಚೂರು ನೀರು ಪಾಡ್ದೆ ಅನ್ನು ಅಲ್ಲ ಇಂಚ ಮಸಾಲೆ ಮಲ್ತೆ ನೆಕ್ಯಾನು ಮತ್ತು ಮೀನ್ದ ಪೀಸ್ ನೆಟದಿ ಒಂದುಲ್ಲೆ ಒಂಜಿ 3/4 ಕಿಲೋ ತತ್ಯಾನು ಮೀನ್ದೆ ತೊಂದೆ ಇತ್ತೆ ಒಂದು ಮಸಾಲೆನ ಒಂದು ಲಾಯ್ಕಡ್ ನೆಕ್ ತಾಗವಡು ಒಂಜಿ 20 ನಿಮಿಷ ಆಡಲ್ಲ ನಮ್ಮ ಒಂದೇನು ಮ್ಯಾರಿನೇಟ್ ಅವರೆ ದೀಕ ಮೂಲು ಮೂಜಿ ಮಲ್ಲ ನೀರುಳ್ಳಿ ಅಂದೆ ತುಂದೆ ಅವೇನು ಉದ್ದುಗು ಕಟ್ ಮಲ್ತದು ಇಂಚ ಫ್ರೈ ಮಲ್ದೆ ಕಡುವು ಕಂದು ಬಣ್ಣ ಮಣ್ಣ ಮಟ್ಟ ಫ್ರೈ ಮಲ್ಪೊಡು ನೀನು ಬಕ್ಕೊಂದು ಕ್ರಿಸ್ಪಿ ಆವಡು ತುಲೆ ಒಂದು ಇತ್ತು ಕಾಂಡ ಯಾವು ಜಾಸ್ತಿ ಕರ್ಟಾರ್ಲ ಬಲ್ಲಿ ನೆನತೆ ದೆಪ್ಪುಗ ನಮ್ಮ ಎಣ್ಣೆ ಹಿಡ್ದು ಅವೇ ಎಣ್ಣೆಗೆ ಇತ್ತೇನು ಮೂಲು ಮೀನನ್ನು ಪಾಡ್ದು ಫ್ರೈ ಮಲ್ಪೆ ಮೀನಿಗೆ ರವಾಪುರದಾಲ ಪಾಡ್ರೆ ಬಲ್ಲಿ ಡೈರೆಕ್ಟ್ ಮಸಾಲ ಫ್ರೈ ಮಲ್ಪೊಡು ರಡ್ಡು ಸೈಡಿಲ ಶೋಕುಡು ಕಾಯ ಉಡು ನಮ್ಮ ತುಲೆ ತೆ ಮೀನು ಫ್ರೈ ಆಂಡು ಶೋಕುಡು ತೆ ದೆಪ್ಪುಗ ನಮ್ಮ ಎಣ್ಣೆ ಇಡ್ದು ಮೂಲಿಯಾನು ಪೂರ ಮೀನೆಲ್ಲ ಇಂಚ ಕಾಯದು ದೀತೆ ಫ್ರೈ ಆದು ಆಜಿ ಪೀಸ್ ಉಂಡು ಅವೇ ಎಣ್ಣೆಗಿತ್ತೆ ಮೂಲಿಯಾನು ಕೊಜಪ್ಪಾಡೊಂದುಲ್ಲೆ ರಡ್ಡು ಕಪ್ಪದಾತು ಕೊಜಪ್ಪದ ತೊಂದೆ ಅವೇನು ಲಾಯ್ಕ್ ಮಲ್ತದು ಹಾಕದು ಪಾಡುಡು ಒಂಜಿ ಮಲ್ಲ ಚಮಚೋಡು ಮುಂಚಿದ ಪೊಡಿ, ಒಂಜಿ ಕಿನ್ನೆ ಚಮಚೋಡು ಕೊತ್ತಂಬರಿದ ಪೊಡಿ, ಮಲ್ಲ ಚಮಚೋಡು ಗರಂ ಮಸಾಲದ ಪೊಡಿ, ಬೊಕ್ಕ ಒಂಜಿ ಕಿನ್ನೆ ಚಮಚೋಡು ಮಂಜಲ್ದ ಪೊಡಿ, ಪುದೀನ ಸೊಪ್ಪು ಒಂಜಿ ಅರ್ಧ ಕಪ್ಪದಾತು ಬೊಕ್ಕ ಒಂಜಿ ಪುಂಡಿ ಕೊತ್ತಂಬರಿ ಸೊಪ್ಪು, ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ ಒಂಜಿ ಮಲ್ಲ ಚಮಚೋಡು, ಉಪ್ಪು ಒಂಜಿ ಚಮಚ, ನೀರುಳ್ಳಿ ಫ್ರೈ ಮಲ್ದನ ಒಂದು ಈತೇನು ಪಾಡ್ದು ಇದೆಲ್ಲ ಆಯ್ಕಡೆ ಮಿಕ್ಸ್ ಮಲ್ಪುಗ ಕೊಜಪ್ಪು ಜಾಸ್ತಿ ನೀರ್ದದ ತೊಂದರೆ ಬಲ್ಲಿ ಒಂದು ಗಟ್ಟಿ ತುಂಡ ಎಡ್ಡೆ ಈತೆ ಒಂದೇ ನಮ್ಮ ಒಂತೆ ಪುರ್ತು ಬೇಯ್ಪಾವಡು ಪಂಡ ಒಂದು 5 ನಿಮಿಷ ಒಂದು ಬೇಯೋಡು ಸ್ಲೋ ಗ್ಯಾಸ್ಡ್ ಬೇಯರದಿಕ್ಕ ಬಾಸ್ಮತಿ ಅರಿ ಅನ್ಮೂಲು 3/4 ಕಿಲೋ ತೊದ್ದೆ ತೊಂದೆ ಒಂಜಿ 20 ನಿಮಿಷ ಒಂದೇನು ನಾನೆವರೆ ಪಾಡ್ದೆ ಇತ್ತೆ ಒಂದೇನು ಬೇಯ್ಪಾಗ ಮೂಲು ನೀರು ಬೆಚ್ಚ ಒಂದುಂಡು ನೆಕ್ಕಿತ ಇಡೀ ಗರಂ ಮಸಾಲೆ ಪಾಡ್ಗ ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ್ಕ ಒಂಜಿ ಚಮಚ ಜೀರಿಗೆ ಪಾಡ್ದೆ ಉಪ್ಪು ಪಾಡ್ಗ ಒಂಜಿ ಮಲ್ಲ ಚಮಚೋಡು ಎಣ್ಣೆ ಒಂಜಿ ಚಮಚ ಬೊಕ್ಕ ನೆಕ್ಕ ಒಂಜಿ ಅರ್ಧ ಲಿಂಬೆ ಪುಳಿ ಪುಂಟುಗ ಲಿಂಬೆ ಪುಳಿ ಪಾಂಡ ನುಪ್ಪು ಲಾಯ್ಕ್ ಉದುರು ದೂರಾದ ಆಪುಂಡು ಅರಿ ಪಾಡೊಂದುಲ್ಲೆ ಬೊದುಲ್ದುನ ಒಂದೇತ ನಮ್ಮ ಬೇಯ್ಪಗ ಫುಲ್ಲು ಬೇಯ್ಪಾರೆ ಬಲ್ಲಿ ನುಪ್ಪು ಒಂಜಿ 3/4 ವಾಶಿ ಮಾತ್ರ ಬೇಯೋಡು ತುಲೆ ಈತ್ ಒಂತೆ ಗಟ್ಟಿ ಗಟ್ಟಿ ಇಪ್ಪೋಡು ಇತ್ತ ನಮ್ಮ ಒಂದೆತ ತೆಲಿ ಅರ್ಪುಗ ಮೂಲು ಅರೆಪುಲ ಕೊದ್ದೊಂದುಂಡು ನೆಕ್ಯಾನಿತೆ ಮೀನ್ ಪೀಸ್ನು ಪಾಡೊಂದುಲ್ಲೆ ಮೂಲು ಖಾಲಿ 5 ಪೀಸ್ ಪಾಡ್ರೆ ಒಂದುಂಡು ಜಾಗಿಜ್ಜಿ ಆಜಿ ಪಾಡ್ರೆ ಇತನೆತ್ತೆ ಮಿತ್ತು ನಮ್ಮ ಒಂದು ನುಪ್ಪುನು ಪಾಡ್ಗ ತೆಲಿ ಲಾಯ್ಕುಡು ಅರ್ಥದ ಪಾಡುಡು ತುಲೆಂಚ ನೆತ್ತ ಮೇಲಿಡುತ್ತೆ ತುಪ್ಪ ಪಾಡ್ಗ ನೆಯ್ಯಿ ಒಂಜಿ 3 ಚಮಚ ನೆಯ್ಯಿ ಪಾಡುಡು ಲಾಯ್ಕ್ ಹಾಪುಡು ನೆಯ್ಯಿ ಪಾಂಡ ಪರಿಮಳ ಬರ್ಪುಡು ಬಿರಿಯಾನಿ ಕೆಲವರು ಕೇಸರಿ ಪೂರ ಪಾಡುವೆರು ಮೂಲ ಫ್ರೈ ಮಲ್ದನ ನೀರುಳ್ಳಿನ್ಯಾನು ಪಾಡೊಂದುಲ್ಲೆ ಗಾರ್ನಿಶಿಂಗ್ಗೆ ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಮಿತ್ತಡ್ದು ಕೇಸರಿ ಬೊಕ್ಕ ಪೇರಿತ್ತಂಡ ಪಾಡುಲಿ ನಿಕ್ಕುಲು ಕೇಸರಿ ಇತ್ತಂಡ ಯಾನು ಪಾಡ್ದು ಚಿಮ್ಮುಲು ಇತ್ತೆ ಬಾಯಿ ಮುಚ್ಚಿದ್ದು ಒಂಜಿ 20 ನಿಮಿಷ ಸ್ಲೋ ಗ್ಯಾಸ್ ಬೇಯ್ಪಾಗ 20 ನಿಮಿಷ ಆಂಡು ತುಲೆ ಬಿರಿಯಾನಿ ರೆಡಿ ಆತುಂಡು ನುಪ್ಪುಲ ಬೇಯ್ದುಂಡು ಮೀನು ಆಲ್ರೆಡಿ ಫ್ರೈ ಆತುಂಡು ತುಲೆ ಲಾಯ್ಕ್ ಪರಿಮಳ ಬರೊಂದುಂಡು ನುಪ್ಪುಲ ಜಾಸ್ತಿ ಬೇಯ್ದುಜಿ ಕರೆಕ್ಟ್ ಹದ್ದಡು ಬೇಯ್ದುಂಡು ಉದುರು ಉದುರಾದುಂಡು ತುಲೆ
ಫ್ರೆಂಡ್ಸ್ ಮಲ್ತು ತುಲೆ ಒಂದು ಎನ್ನ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್.